ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಕಡಿ ಸ್ವೀಟ್ಸ್. ಈ ಸ್ವೀಟ್ಸ್ನು ಮನ್ಪೆರೆ ರಿಕ್ವೆಸ್ಟ್ ಇತ್ತುಂಡು. ಸವಿತಾ ಸತೀಶ್ ಸುವರ್ಣ ಪನ್ಪುನರ್ನ ರಿಕ್ವೆಸ್ಟ್ ಇತ್ತುಂಡು. ಈ ಸ್ವೀಟ್ಸ್ನು ಎಂಚ ಮನ್ಪುನಿ ಪಂದು ತೂಕನಿ ಬಲಿ. ಕಡ್ಲದ ಪೊಡಿ 1 ಕಪ್ಪು, ಸಕ್ಕರೆ 1 ಕಪ್ಪು, ತುಪ್ಪ ಅರ್ಧ ಕಪ್ಪು, ಏಲಕ್ಕಿದ ಪೊಡಿ ಅರ್ಧ ಚಮಚ. ತುಪ್ಪನ ಬನಲೆಗೆ ಪಾಡೊಂದುಲ್ಲೆ, ತುಪ್ಪ ಒಂತೆ ದೀವೊಂದುಲ್ಲೆ. ಯಾನು ತುಪ್ಪ ಒಂತೆ ಬೆಚ್ಚಾಯಿನ ಬಕೈಕ್ ಕಡ್ಲೆದ ಪೊಡಿನ ಪಾರ್ದು ಮಿಕ್ಸ್ ಮಂತೊ ನೋಡು. ಸ್ವೀಟ್ಸ್ ಮನ್ಪುನ ಹಿಡ್ದುಂಬು ಕಡ್ಲೆದ ಪೊಡಿನ ಗಾಲಿಸೋನ್ಲೆ ಇಜಂಡ ಗಂಟಾದು ಬರ್ಪುಂಡು. ಇತ್ತೆ ಪಿರ 1 ಟೇಬಲ್ ಸ್ಪೂನ್ ದಾತು ತುಪ್ಪನ ಪಾಡೊಂದುಲ್ಲೆ. ಗ್ಯಾಸನ್ನು ಲೋ ಫ್ಲೇಮ್ ಉಡುದೀದು ನಮ್ಮಂದೇನು ಪೊದುಪೊಡು. ತುಪ್ಪನ ಪಾಡ್ದೆ ಮಿಕ್ಸ್ ಮಂತೊಂದುಪ್ಪೊಡು. ಕಡ್ಲದ ಪೊಡಿ ಕಮ್ಮೆನ ಬತ್ತಿನೇಟಲ ಅಂದೇನು ಮಿಕ್ಸ್ ಮಂತೊಂದೆಪ್ಪೊಡು. ಮಿಕ್ಸ್ ಮನ್ಪುನೇನು ಉಂತಾಯರ ಪೋರ್ಚಿ ಗ್ಯಾಸನ್ನು ಲೋ ಫ್ಲೇಮ್ ಉಡ್ದಿದ್ದು ಮಿಕ್ಸ್ ಮಂತೊಂದೆಪ್ಪುಲ್ಲೆ ಇಜಣ ಅಡಿ ಪತ್ತುಂಡು. ಇತ್ತೆ ಏಲಕ್ಕಿದ ಪೊಡಿನ ಪಾರ್ದು ಪಿರ ಮಿಕ್ಸ್ ಮಂತೊಂದುಲ್ಲೆ. ಇತ್ತೆ ಕಡ್ಲದ ಪೊಡಿತ ಕಮ್ಮೆನ ಬರೊಂದುಂಡು. ನನ್ನ ಗ್ಯಾಸನ್ನು ಆಫ್ ಮಂತುದೆ. ಗ್ಯಾಸನ್ನು ಆಫ್ ಮಂತಿನ ಕಲ ಇಂಚನೆ ಮಿಕ್ಸ್ ಮಂತೊಂದುಪ್ಪೊಡು. ಇಜಂಡ ಚೌಲಿ ಬಾಜನಾಗ ಪಾಡೊನ್ಲಿ. ಇತ್ತೆ ಸಕ್ಕರೆ ಪಾಕಾಗು 1 ಕಪ್ಪು ದಾತು ಸಕ್ಕರೆನ ಪಾಡ್ದೆ. 1 ಕಪ್ಪು ಸಕ್ಕರೆಗೆ ಅರ್ಧ ಕಪ್ಪು ದಾತು ನೀರ್ನ ಪಾಡೋನೋಡು. 1 ಲೇಯರ್ದ ಪಾಕ ಬತ್ತಿನೇಟ ಅಂದೇನು ಮಿಕ್ಸ್ ಮಂತೊಂದೆಪ್ಪೊಡು. ಈ ಸ್ವೀಟ್ಸ್ ಮಸ್ತ್ ಮೆತ್ತನೆ ಅದು ಬರ್ಪುಂಡು. ಇತ್ತೆ ಒಂಚೂರು ಕಲ್ಲರ್ನ ಪಾಡೊಂದೆ. ನಿಕ್ಲೆಗ್ ಬೋಡಿತ್ತಂಡ ಕಲ್ಲರ್ ಯೂಸ್ ಮನ್ಪೊಲಿ. ಇತ್ತೆ ತೂಲೆ ಪಾಕ ರೆಡಿ ಆವೊಂದು ಬೈದುಂಡು. ಇತ್ತೆ ಯಾನೊಂದು 1 ಲೇಯರ್ ಬೈದನ ಪಂದು ಚೆಕ್ ಮಂತು ತೂವೊಂದುಲ್ಲೆ. ಇತ್ತೆ ಸರಿಯಾದ ಬೈದಿಜಿ ತೂಲೆ ತೊಷ್ಪಾವೊಂದುಲ್ಲೆ. ನನ್ನಲ ಒಂತೆ ಪೊರ್ತು ಇಂಚನೆ ಪಾಕಾಯರೆ ಬುಡ್ಕ. ಒಂತೆ ಪೊರ್ತು ಇಂಚನೆ ಬುಡ್ಕ. ಇತ್ತೆ ತೂಲೆ ಪಿರಯಾನ್ ಚೆಕ್ ಮಂತೊಂದುಲ್ಲೆ ಪಾಕ ಬೈದುಂಡು. ಇತ್ತೆ ಗ್ಯಾಸನ್ನು ಆಫ್ ಮಂತುಂಡಾಂಡು. ನಮಕ್ 1 ಲೇಯರ್ ಬರೋಡು. ಇತ್ತೆ ಯಾನು ಕಡ್ಲದ ಪೊಡಿನು ತೊಷ್ಪಾವೊಂದುಲ್ಲೆ. ಕಡ್ಲದ ಪೊಡಿ ಚೌಲಿ ಆತುಂಡು. ಕಡ್ಲದ ಪೊಡಿ ಚೌಲಿ ಆಯನೇಟ ಮಿಕ್ಸ್ ಮಂತೊಂದೆಪ್ಪೊಡು. ಇಜಂಡವು ಅಡಿ ಪತ್ತುಂಡು. ಇತ್ತೆ ಸಕ್ಕರೆದ ಪಾಕನಿ ಯಾನು ಪಾಡೊಂದುಲ್ಲೆ. ಸಕ್ಕರೆದ ಪಾಕನು ಹೊರನೆ ಪಾಡ್ದಲ ಮಿಕ್ಸ್ ಮನ್ಪೊಲಿ. ಯಾನ್ ಮೂಲು ಒಂತಂತೆ ಪಾರ್ದೆ ಮಿಕ್ಸ್ ಮಂತ್ ತೊಷ್ಪಾವೊಂದುಲ್ಲೆ. ನನ್ನ ಗ್ಯಾಸಂದಲ ಪೊತ್ತವನ ಅಗತ್ಯ ಇಜ್ಜಿ. ನನ್ನ ಖಾಲಿ ಮಿಕ್ಸ್ ಮಂತದು ಟ್ರೇಗ್ ಮೈತುಂಡಾಂಡು. ಇತ್ತೆ ಪಿರಲ ಸಕ್ಕರೆದ ಪಾಕನು ಪಾಡೊಂದುಲ್ಲೆ. ಸಕ್ಕರೆದ ಪಾಕನ ಪಾರ್ದು ಮಿಕ್ಸ್ ಮಂತೊಂದಿತ್ತುಂಡಾಂಡು. ಸ್ವೀಟ್ಸ್ದ ರೆಸಿಪಿ ನಿಕ್ಲೆಗ್ ಇಷ್ಟ ಆದಿತ್ತುಂಡ ಲೈಕ್ ಮನ್ಪುಲೆ, ಅಂಚನೆ ಶೇರ್ಲ ಮನ್ಪುಲೆ. ಇತ್ತೆ ಒರಿದಿನ ಸಕ್ಕರೆ ಪಾಕನ ಮಾತ ಯಾನ್ ಮೂಲು ಪಾಡೊಂದುಲ್ಲೆ. ಇತ್ತಂದೇನು ಸರಿಟ್ ಮಿಕ್ಸ್ ಮಂತೊಂಡಾಂಡು. ತೂಲೆ ಪಾಕ ಪಾಡ್ನಾಕ ಇಂಚ ಬರೋಡು ದಪ್ಪದಾಲ ಬರೋಡು ಪಂದಿಜ್ಜಿ. ಇತ್ತು ತೆಲ್ಪುಡೆ ಬತ್ತುಂಡಾಂಡು ತೊಷ್ಪಾವೊಂದುಲ್ಲೆ ತೂಲೆ. ಒಂಜಿ ಟ್ರೇಗ್ ಯಾನ್ ಮೂಲು ತುಪ್ಪನ್ನು ಪಾಡ್ದು ದೀವೊಂದೆ. ಆ ಟ್ರೇಗಂದೇನು ಪಾಡೊಂಡಾಂಡು. ಟ್ರೇಗ್ ಪಾಡ್ನಾಗ ಇಂಚನೆ ಪಾಡೊಂಡಾಂಡು. ನಿಕಲ್ಡ ಟ್ರೇ ಇಜ್ಜಂಡು ಪಂಡಾಂಡ ನಿಕಲು ಬಟಲ್ಡ್ಲ ಪಾಡೋನೊಲಿ. ನನ್ನಂದೇನು ಚೌಲಿ ಆಯರ ಬುಡೋನೋಡು. ಚೌಲಿ ಆಯರ ಮಾತ್ರ ಒಂತೆ ಟೈಮ್ ಪೋಪುಂಡು. ಐದ ಬಕ್ಕನೆ ಕಟ್ ಮಂತೊಂಡಾಂಡು. ಮಸ್ತ್ ದಪ್ಪಡು ಪಾಡೋನೋಡ್ಚಿ. ಇತ್ತೆ ಟ್ಯಾಪ್ ಮಂತೊಂದುಲ್ಲೆ ಒಂಜೇ ಲಕ್ಕ ಬರಿಯರ ಬೋಡಾದು. ಇತ್ತೆ ಚೌಲಿ ಆತುಂಡು. ಅವೇನು ಕಟ್ ಮಂತದ್ದು ತೋಚ್ಪಾವೊಂದುಲ್ಲೆ. ಈ ಸ್ವೀಟ್ಸ್ ಹೊರ ಟ್ರೈ ಮಂತುತ್ತುಲ್ಲೆ ನಿಕ್ಲೆಗ್ಲ ಮಸ್ತ್ ಇಷ್ಟ ಆಪುಂಡು. ಇತ್ತೆ ತೂಲೆ ಮೂಲ್ಯಾನು ಕಟ್ ಮಂತದ್ದು ತೋಚ್ಪಾವೊಂದುಲ್ಲೆ. 1 ಕಪ್ಪು ಕಡ್ಲೆದ ಪೊಡಿಟ್ 14 ಕಡಿ ಆತುಂಡು. ಇತ್ತೆ ತೂಲೆ ತೋಚ್ಪಾವೊಂದುಲ್ಲೆ ಯಾನು. ಈ ಕಡಿ ನಮ್ಮ ತುಪ್ಪ ಮಸ್ತ್ ಪಾರ್ದು ಮಂತಿನೇಡ್ದಾದು ಸಾಫ್ಟ್ ಆದು ಬೈದುಂಡು. ಆತೆ ಟೇಸ್ಟ್ಲ ಉಂಡು. ಇತ್ತೆ ತೂಲೆ ಕಡಿನಿ ಅಂದೆತ್ತದು ತೋಚ್ಪಾವೊಂದುಲ್ಲೆ. ಕುಡ್ಲದ ಕಡಿ ಸ್ವೀಟ್ಸ್ ಇತ್ತೆ ರೆಡಿ ಆತುಂಡು. ಎಂಚೊಂಡು ಪಂದು ಕಮೆಂಟ್ ಮಂತುದು ಪನ್ಲೆ. ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೊಚ್ಚಿ. ಥ್ಯಾಂಕ್ ಯು.